ಸ್ಥಾಪನೆಗೊಂಡ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಕಳೆದ 10 ವರ್ಷಗಳಲ್ಲಿ 30 ಶಾಖೆಗಳನ್ನು ಹೊಂದಿ ಪ್ರತ್ಯಕ್ಷ ಹಾಗೂ ಪರೋಕ್ಷವಾಗಿ 200ಕ್ಕೂ ಅಧಿಕ ಮಂದಿಗೆ ಉದ್ಯೋಗಾವಕಾಶವನ್ನು ಕಲ್ಪಿಸಿ ರೂಪಾಯಿ 2,000 ಕೋಟಿಗೂ ಮಿಕ್ಕಿ ವ್ಯವಹಾರವನ್ನು ಮಾಡಿ 2022-23ನೇ ಸಾಲಿನ ಕಾರ್ಯಯೋಜನೆಯಲ್ಲಿ ನಿಗದಿಪಡಿಸಿದ ಷೇರುಧನ, ಠೇವಣಿ ಸಂಗ್ರಹಣೆ, ಸಾಲ ಮತ್ತು ಮುಂಗಡಗಳು ಲಾಭ ಗಳಿಕೆಯ ಪ್ರಮಾಣದ ಗುರಿ ಮೀರಿದ ಸಾಧನೆಯನ್ನು ಸಾಧಿಸಿದೆ. ವರದಿ ಸಾಲಿನಲ್ಲಿ ಸಂಘವು ಎ ಮತ್ತು ಸಿ ವರ್ಗದ ಒಟ್ಟು 5,974 ಸದಸ್ಯರಿಂದ ರೂಪಾಯಿ 129.21 ಲಕ್ಷ ಷೇರು ಬಂಡವಾಳ ಹಾಗೂ ರೂಪಾಯಿ 21,237 ಲಕ್ಷ ಠೇವಣಿಯನ್ನು ಸಂಗ್ರಹಿಸಿದ್ದು, ಇದು ಕಳೆದ ಸಾಲಿಗಿಂತ ಶೇಕಡ 20.63 ಲಕ್ಷದಷ್ಟು ವೃದ್ಧಿಯಾಗಿರುತ್ತದೆ. ಸಾಲ ಮತ್ತು ಮುಂಗಡದಲ್ಲಿ ಶೇಕಡ 14.08 ರಷ್ಟು ವೃದ್ಧಿಯಾಗಿದ್ದು, ವರ್ಷಾಂತ್ಯಕ್ಕೆ ರೂಪಾಯಿ 16,924.86 ಲಕ್ಷ ಸಾಲವನ್ನು ನೀಡಲಾಗಿದೆ. ಸಂಘವು ಪ್ರಾರಂಭದಿಂದಲೂ ಆಡಿಟ್ ವರ್ಗೀಕರಣದಲ್ಲಿ ಎ ಶ್ರೇಣಿಯನ್ನು ಗಳಿಸಿದೆ. ಸಮಾಜದ ತೀರಾ ಬಡವರ್ಗದ ಜನರ ಹಿತಚಿಂತನೆಯನ್ನು ಸದಾ ಬಯಸುತ್ತಾ ಈ ದಿಕ್ಕಿನಲ್ಲಿ ಮುಂದಡಿ ಹಿಡಿಯುತ್ತಾ ಸಾಗುವುದರಲ್ಲಿ ಸಂತೋಷವನ್ನು ಹೊಂದಿದ್ದೇವೆ. ಆರ್ಥಿಕವಾಗಿ ಹಿಂದುಳಿದ ಮಹಿಳೆಯರ ಸಶಕ್ತತೆ ಮತ್ತು ಸ್ವಾವಲಂಬನೆಗೆ ಯೋಜನೆಯನ್ನು ರೂಪಿಸಿ ಅವರ ಸಾಮಾಜಿಕ ಬದುಕಿಗೆ ಸದೃಢತೆಯನ್ನು ನೀಡುತ್ತಿರುವ ತೃಪ್ತತೆ ನಮ್ಮ ಸಂಘದ್ದಾಗಿದೆ. ಮಹಿಳಾ ಸಬಲೀಕರಣದ ದೃಷ್ಟಿಯಿಂದ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘವು ಮಾಡುತ್ತಿರುವ ಸೇವೆ ಅನನ್ಯ. ಹಲೋ ಹಲೋ ಅಮ್ಮ, ಯಾನು ಊರಿಗೂ ರೀಚ್ ಆತೆ ಅಂದ ಮಗ. ವಾ ಊರುಗೆತ್ಯ ಗೊತ್ತಾವುದಿಜ್ಜಿ ಅಮ್ಮ, ಓ ಊರಿಗೂ ಬೈದೆ ಪಂದು ಮಗ. ನಿನ್ನ ಕೈತಲು ಏರ್ಲ ಇತ್ತಿನಕೇನತ ಅಕುಲು ನಿಕ್ಕು ಪನ್ವೇರು. ಹಾ ಅಮ್ಮ, ಮೂಲು ಪೊಂಜೋಲ್ಲ ಒಂಜಿ ಕೂಟ ಬರೊಂದುಂಡು ಅಕ್ಲೆರನಕ್ಕೇನುವೆ. ಯಾನು ದೀಪೆ, ಬಾಯ್ ಬಾಯ್. ಅಕ್ಕ ಅಕ್ಕ, ಒಂದು ಓ ಊರು ಒಂದು ಕೂಳೂರು ಇರೆಗು ದೂರ ಪೋಡು. ಎಂಕ್ ಊರದ ಪುದರ್ ನೆನಪು ಬರೊಂದಿಜ್ಜಿ. ಅವು ಅವು ಊರದ ಪುದರ್ ಹಾ ಇರೆಗೆ ಎಂಕುಲೆ ತೆರಿಪಾವ ಈರು ವಾ ಊರು ಪಂಡದು ಪಲ್ಲೆ. ಕನ್ನಡಿ, ಮಂಜನಡಿ, ಪಚ್ಚನಡಿ, ಕಣಪಾಡಿ, ಅಂಬಲ್ಪಾಡಿ, ಮುದುರಂಗಡಿ, ಬೆಳ್ತಂಗಡಿ, ಬೋಳಂಗಡಿ, ತಲಪಾಡಿ, ಕಟಪಾಡಿ, ಚಿಪ್ಪಾಡಿ, ನೆಲ್ಲಾಡಿ, ಚಿತ್ತಾಡಿ, ಮಂಗಾಡಿ, ತೋಳ್ಪಾಡಿ. ಸಂಪ್ಯ ನಮ್ಮೂರ ಪುದರದ ಪುರ್ಲು ಕೂಲೆ ಲೋಕೋರ್ಮೆ ಐಕೊಂಡು ಕದರ್ಗೆಲೆ ಗುಡ್ಡ ಗುರಿ ಅಡ್ಕಂ ಕೆರೆ ಏರ್ಪೇರು ಪದವು ಬೈಲು ಪಾಡಿನ ನಮ್ಮ ಬೋಡು. ಹಂ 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 ಹಂಪನ್ ಕಟ್ಟೆ, ಪುಂಜಲ್ ಕಟ್ಟೆ, ಸುಂಕದ ಕಟ್ಟೆ, ಕೆಪಡಿ ಕಟ್ಟೆ, ಪೆಂಜನ್ ಪದವು, ಅಮದ ಪದವು, ಕಟ್ಟೆ ಪದವು, ಕುಪ್ಪೆ ಪದವು, ಉಚ್ಚ ಮುಗೆ, ದಪ್ಪ ಮುಗೆ, ಕಳ್ಳ ಮುಗೆ, ಕುಡ್ತ ಮುಗೆ, ಕಾಂತಾವರ, ಬ್ರಹ್ಮಾವರ, ನಂದಾವರ. ಪಂಚಮಿ ಜನಾರ್ಯ ಪ್ರಿಯ ಅರಳ ಏರಿಯಾ ದಾಯ ಕೊರ್ಲು ಪುದರ್ ಬದಲು ಆವೊಂದುಂಡು ರೋಡ್ ಸ್ಟ್ರೀಟ್ ಬ್ಲಾಕ್ ಮೈನ್ ಸೇರಗೊಂಡು ಹಚ್ಚಲಡ್ಕ ಮಾಜಿದ ಪುರಂ ಆತಂಡು ಕಾಡು ಪಾಡಿ ಲಾಡೊಟ್ಟು ನಗರ ಸೇರಿಡು. ಬಂ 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 ಬಂಟ್ವಾಳ, ನಿಟ್ವಾಳ, ಪಾಂಗಾಳ, ಕುಂಬಳ, ಬಾರ್ಕೂರು, ತೋಪೂರು, ವೇಣೂರು, ಪುತ್ತೂರು, ವೇತಾಡ್ಕ, ಬದಿಯಡ್ಕ, ಸ್ವಂತಾಡ್ಕ, ಕಲ್ಮಾಡ್ಕ, ತೊರಕಲ್ ಪಾಡಿ
Anil Bajal Kai Punjal ಬೆಂಡೆ ಬಂಡಿ ಉಡಿಪು ಮುಡಿಪು ಕುಡಿಪು ಕುಡುಪು ಇಂಚನಾಟ ನಮ್ಮ ಭಾಷೆ ಎಂಚ ಒರಿಯಡು ಅಂಚೆನೊಂಜಿ ಹೊಸತಿಗೆ ನಮಿಂಚೊಂದು ಕೊಡು ಬದಲು ಬಂದು ಲೆಪ್ಪು ಕಜ್ಜ ನನಗೆ ಉಂಟೊಡು ನಮ್ಮೂರ್ದ ಪುದರು ಕುಡರು ಅರ್ಲೊಂದು ಕೊಡು ಇಂಚನಾಟ ನಮ್ಮ ಭಾಷೆ ಎಂಚ ಒರಿಯಡು ಅಂಚೆನೊಂಜಿ ಹೊಸತಿಗೆ ನಮಿಂಚೊಂದು ಕೊಡು ಬದಲು ಬಂದು ಲೆಪ್ಪು ಕಜ್ಜ ನನಗೆ ಉಂಟೊಡು ನಮ್ಮೂರ್ದ ಪುದರು ಕುಡರು ಅರ್ಲೊಂದು ಕೊಡು ಇಂಚನಾಟ ನಮ್ಮ ಭಾಷೆ ಎಂಚ ಒರಿಯಡು ಅಂಚೆನೊಂಜಿ ಹೊಸತಿಗೆ ನಮಿಂಚೊಂದು ಕೊಡು ಬದಲು ಬಂದು ಲೆಪ್ಪು ಕಜ್ಜ ನನಗೆ ಉಂಟೊಡು ನಮ್ಮೂರ್ದ ಪುದರು ಕುಡರು ಅರ್ಲೊಂದು ಕೊಡು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ಶುದ್ಧಾಚಾರ ಮಲ್ಪಿ ಬೊಕ್ಕ ನಂದ ದೀಪ ದೀವೋಡಂಗ ಶುದ್ಧಾಚಾರ ಮಲ್ಪಿ ಬೊಕ್ಕ ನಂದ ದೀಪ ದೀವೋಡಂಗ ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ಭೂಮಿ ದೇವಿ ಕೊರ್ತಿ ಫಲನು ಕಂತ ದಿಲೆ ಸ್ವಾಮಿ ಸುತ್ತ ಭೂಮಿ ದೇವಿ ಕೊರ್ತಿ ಫಲನು ಕಂತ ದಿಲೆ ಸ್ವಾಮಿ ಸುತ್ತ ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ಹಿರಿಯೇರೇರು ದುಂಬು ಗುಂತಿ ಕಿರಿಯೇರೇರು ಮುಟ್ಟ ಗುಂತಿ ಹಿರಿಯೇರೇರು ದುಂಬು ಗುಂತಿ ಕಿರಿಯೇರೇರು ಮುಟ್ಟ ಗುಂತಿ ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ವರ್ಷ ವರ್ಷೋಗು ಬರ್ಪಿ ತುಳುವೆರೆ ಪೂಜೆ ಗಣಪನ ಪೂಜೆ ಕನಿ ಪೂಜೆ ಹೊಸ ಫಲೋಕ್ಲೇನ ದೀದು ಹೊಸ ಫಲೋಕ್ಲೇನ ದೀದು ಗಣಪನ ಪೂಜೆ ಕನಿ ಪೂಜೆ ಮಲ್ಪುಲೆ ಗಣಪನ ಪೂಜೆ ಕನಿ ಪೂಜೆ ಮಲ್ಪುಲೆ ಹೊಸ ವರುಷ ಬರಡಪ್ಪ ಎಟ್ಟೇಡು ಸೊಲ್ಮೆ ಸಂದಾಲೆ ಮಾತಾ ಸೊಲ್ಮೆ ಸಂದಾಲೆ ಮಾತಾ ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ
ಅಣ್ಣ ನಮಸ್ತೆ. ಮೂಲು ಆನಂದಂಡೆ ಪಂಡ ಅಂದಣ್ಣ ಆನಂದ ಪಂಡ ಯಾನೆ ಅಂಡ ಈರು ಪಂದು ತಿರೀಜಿ ಒಲ್ತು ಬತ್ತರು ದಾನೆ ಬತ್ತರು. ಅಣ್ಣ ಯಾನು ಧೀರಜ್ ಪಂಡದು. ಯಾನು ದೂರದ ಊರು ಬೊಂಬಾಯಿ ಹಿಡಿದು ಬೈದೆ. ತುಳುನಾಡ ಸಂಸ್ಕೃತಿಯ ಬಗ್ಗೆ ತೆರೆಯೊಂದು ಪಂಪಿನ ಮಲ್ಲ ಆಸೆಡು ಇರ್ನ ಕೈತಲು ಬೈದೆ. ಎಂಕ್ ತುಳುನಾಡ ಸಂಸ್ಕೃತಿಯ ಬಗ್ಗೆ ತೆರಿಪಾವರ ಅಣ್ಣ ಭಾರಿ ಎಡ್ಡೆ ವಿಷಯ. ತುಳುನಾಡದ ಬಗ್ಗೆ ತೆರೆಯೋಡು ಪಂಪಿನ ಮಲ್ಲ ಅಂಗಲಾಪುಡು ನಮ್ಮ ಊರಿಗೂ ಬೈದರು. ಬಲೆ ನಮ್ಮ ತಡ್ಯದ ಕುಲ್ದು ಬಾಜಲು ಪರ್ದು ಪಂಚವರ್ಣದ ನಾಗ ನಡೆತ ತುಳುನಾಡದ ಸಂಸ್ಕೃತಿ ಆಚರಣೆ ಪರ್ಬ ಪಿರಿಯಕ್ಲೇನ ಕಾಲಡು ಎಂಚ ನಡತು ಬೈದಂದು ಕೆಲವಾತು ವಿಷಯನು ಎಂಕ್ ತೆರಿನಾತು ತೀರ್ನಾತು ಇರೆಗ್ ತೆರಿಪಾವ. ಸರಿ ಅಣ್ಣ, ಈರ್ ಪಂಡಿಲಕ್ಕನೇ ಆವಡು. ಪರಶುರಾಮನ ಕುಡರಿಗೆ ಉಂಡಾಯ್ನ ಈ ತುಳುನಾಡು ಮೈಸೂರಿಗೆ ಸೋತದು ಭೂಮಿಯಪ್ಪನ ನೆಲೆಯಾಂಡು. ಇಂಚ ನೆಲೆಯಾಯನ ತುಳು ಅಪ್ಪ ಮಾತ ತುಳುವೇರನು ಅಲ್ಲಿನ ಮಟ್ಟೆಳ್ದು ದೀದು ಮಲ್ಲಿಗೆದ ಪುರ್ಪ ಲೆಕ್ಕ ತಾಂಕೊಂದು ಬತ್ತೇರು. ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು, ನಮ್ಮ ತುಳುನಾಡು, ಎಂಕಲ್ಲ ತುಳುನಾಡು, ಮೊಗಲ ತುಳುನಾಡು. ದೇವಿಯ ನೆಲೆಯಿದೆ, ಉಡುಪಿ ಕೃಷ್ಣನ ನಗುವಿದೆ, ವಿವಿಧ ಕಲೆಗಳ ಕಳೆಯಿದೆ, ಶುದ್ಧ ಸಂಸ್ಕೃತಿ ಒಲವಿದೆ. ಶ್ರೀ ಮಂಜುನಾಥನ ಮಡಿಲಲಿ ದೈವ ಭಕ್ತಿಯ ಸೊಬಗಲಿ ಕಡಲ ಮಕ್ಕಳ ಕಥೆ ಇದೆ. ಯಕ್ಷಗಾನ ಕಲೆಯಿದೆ, ಕೋಟಿ ಚೆನ್ನಯ ಕಥೆ ಇದೆ, ನಾಗರಾಧನೆ ಇಲ್ಲಿದೆ, ಹುಲಿಯ ನರ್ತನ ನಮ್ಮದೇ, ಕಡಲ ಅಲೆ ಜೋಗುಳದಲ್ಲಿ ಕರಾವಳಿಯ ಉಸಿರಲಿ ಕೋಟಿ ನಮನ ಈ ಮಣ್ಣಿಗೆ. ತುಳುನಾಡು, ತುಳುನಾಡು,
ಪರಶುರಾಮನ ಕುಡರಿಗು ಉಂಡಾಯಿನ ಈ ತುಳುನಾಡು ಧನ್ಯ. ಈ ತುಳುನಾಡರು ಪುಟ್ಟಿನ ತುಳು ಅಪ್ಪೆ ಜೋಕುಲು ಧನ್ಯ. ಆನಂದಣ್ಣ ಯಾನು ಬನ್ನಗ ಒಂಜಿ ಪರ್ಬ ಮಲ್ತೊಂದಿತ್ತರು ಅವು ದಾದ ಪಂದು ಎಂಕ್ ತೆರಿಪಾವರ ಅನ್ನ ತುಳುವೆರೆಗ್ ಹೊಸ ವರ್ಷ ಶುರು ಅಪಿನಿ ಬಿಸಿ ಪರ್ಬೋಡು. ಸುಗ್ಗಿ ತಿಂಗೊಲ್ದ ಅಮಾವಾಸ್ಯದ ಮನದಾನಿ ಯುಗಾದಿ ಪಾಡ್ಯ ಬರ್ಕೊಂಡು ಒಂದು ತುಳುನಾಡದ ತುಳುವೆರೆಗ್ ಹೊಸ ವರ್ಷ. ಈ ದಿನ ತಾನಿ ಹಿರಿಯಾಕ್ಲೆಗ್ ದುತ್ತೈತ 15 ಕೊರ್ದು ಆಶೀರ್ವಾದ ಪಡೆಪೇರು. ಒಂದುವೇ ಬಿಸು ಪರ್ಬ ಅನ್ನ ಬಿಸು ತಿಂಗೊಲ್ದ ಪರ್ಬ ಕರಿದು ಬೇಸ ಬರ್ಕೊಂಡು. ಬೇಸ ತಿಂಗಳು ಕರಿದು ಬರ್ಪಿನ ತಿಂಗೊಲೆ ತುಳುವೆರ್ನ ಬಂಗದ ತಿಂಗಳು ಆಟಿ. ತುಂಬದ ಕಾಲೊಡು ಬಂಜಿಗೆ ತಿನಿಯರಿಜ್ಜಂದ ತಿಕ್ಕಿನ ಕಾಡ ಕಂಡೆಲು ಸೊಪ್ಪುಲೆನು ತಿನ್ನೊಂದು ಬದುಕೊಂದಿತ್ತೇರು. ಈ ತಿಂಗಳು ಸೀಕಲ ಜಾಸ್ತಿ. ಸೀಕ್ ಸಂಕಟ ದೂರ ಮಲ್ಪರೆಂದು ಊರುಗು ಬೈದಿನ ಮಾರಿ ಕಳೆವೆರೆಂದು ಜತ್ತು ಬರುವೆ ಆಟಿ ಕಳೆಂಜೆ. ನಾಡೊಂದು ಮಲ್ತುಂಡು ಲೂಟಿ ಮಾರಿ ಬೀರಿ ದಿಂಜಿ ಅಸುರ ದಿಗಿಲು ಬೆರ್ಮೆರೆ ಕಾಪುಲೆ ತುಳುವೆರೆ ಉಸುಲು. ಆಟಿ ಕಳ್ಳಂಜೆ ಬತ್ತೇನ ಬೆರ್ಮೆ ಕುಮಾರೆ ವೈದಿ ಮಾರಿನು ತಟ್ಟಂದು ಪಾರಾವೇರೆ ಅಮ್ಮೇರೆ ಬೆರ್ಮೇರೆ ಮಗಳಿಯಪ್ಪೆ ಮಾಯಾಂತರ ಸುಮಗೆಂದು ಮದಿಪು ಬಣ್ಪೆ ಮಾಯಾಂತರ ಸುಮಗೆಂದು ಮದಿಪು ಬಣ್ಪೆ. ಓ ಆಟಿ ಕಳ್ಳಂಜೆ ಬತ್ತೇನ ಬೆರ್ಮೆ ಕುಮಾರೆ ವೈದಿ ಮಾರಿನು ತಟ್ಟಂದು ಪಾರಾವೇರೆ ಬಿಯಣಿ ಮುಟ್ಟಾಲೆ ತಲೆ ಪಟ್ಟೋ ಸೊಂಟೋಡು ತಾರೆ ಸಿರಿತ ತುತ್ತೈತೋ ಕೈಟು ಪಣೆ ತತ್ರ ಕೆಕ್ಕಿಲುಡು ಕೆಪುಲ ಮುಂದೋಡು ನಾಮ ಮೋನೆಡು ಅರ್ಧಾಲ. ಇರ್ಮೆನದ ತೆಂಬೆರೆಗ್ ನಲಿಪು ಅಬ್ಬರೋ ಪಾರ್ದನದ ಸ್ವರೋಕ್ ದುನಿಪು ಗಗ್ಗರೋ. ಕುರಿ ನೀರು ಇಲ್ಲದ ಕ್ಲಿಗ್ ತುರತು ತೆಪ್ಪುವೆ ಭಸ್ಮದುಂಡೆನು ಸುಗಿತದು ಮೂಲ್ಯ ಪಾಡುವೆ. ಆಟಿ ಕಳ್ಳಂಜೆ ಬತ್ತೇನ ಬೆರ್ಮೆ ಕುಮಾರೆ ವೈದಿ ಮಾರಿನು ತಟ್ಟಂದು ಪಾರಾವೇರೆ ಅಮ್ಮೇರೆ ಬೆರ್ಮೇರೆ ಮಗಳಿಯಪ್ಪೆ ಮಾಯಾಂತರ ಸುಮಗೆಂದು ಮದಿಪು ಬಂದ್ಪೆ ಮಾಯಾಂತರ ಸುಮಗೆಂದು ಮದಿಪು ಬಂದ್ಪೆ. ದಾಟವೆ ಎಲು ಕಡಲು ಮಾರಿನು ಎತ್ತನುವೆ ಅರಿತಾರ ಈ ಕಾಣಿಕೆನು ಆಟಿ ತಿಂಗೊಳ್ಡು ಬರ್ಪಿ ಕಳಂಜನೋ ತಿಂಗೊಳ್ಡು ಪಿರಾ ಪೋಪೆನೋ ಸೋನು ತಿಂಗೊಳ್ಡು ಪಿರಾ ಪೋಪೆನೋ. ಆಟಿ ಕಳಂಜೆ ಬತ್ತೇನ ಬೆರ್ಮೆ ಕುಮಾರೆ ವೈದಿ ಮಾರಿನು ತಟ್ಟಂದು ಪಾರಾವೇರೆ ಅಮ್ಮೇರ ಬೆರ್ಮೇರು ಮಗಳಿಯಪ್ಪೆ ಮಾಯಾಂತರ ಸುಮಗೆಂದು ಮದಿಪು ಬಣ್ಪೆ ಮಾಯಾಂತರ ಸುಮಗೆಂದು ಮದಿಪು ಬಣ್ಪೆ.
ಮಾಟಿ ಕಳಂಜನ ನಲಿಕೆ ತೂಯರೆನೆ ಪೊರ್ಲು. ಅಣ್ಣ, ಬೊಂಬೈಡು ದೀಪಾವಳಿ ಪಂಡ ಮಲ್ಲ ಬರ್ಬ. ಊರುಡು ದೀಪಾವಳಿ ಆಚರಣೆ ಎಂಚ ಮಲ್ಪುವೆರು? ಉರುಡುಲ ದೀಪಾವಳಿ ಪಂಡ ಮಲ್ಲ ಪರ್ಬ ನಮ್ಮ ತುಳುನಾಡದು ಬಲಿಂದ್ರನ ಲೆಪ್ಪುನ ಕ್ರಮನೇ ವಿಶೇಷವಾಯಿನ ಆಚರಣೆ. ಬಲಿಂದ್ರನ ಲೆತ್ತೊಂದು ಬೆಡಿ ಮರ್ದು ಬಿಡೊಂದು ಪರ್ಬ ಆಚರಣೆ ಮಲ್ಪುನ ಪೊರ್ಲೇ ಬೇತೆ. ಬಲೆಯೇ ಉಂತುಲೇ ಮಾತಲೆಪ್ಪುಲೇ ನಮಲ ನಲಿಪುಗ ದೀಪ ನಲಿಕೆಲ. ಬಲೆಯೇ ಉಂತುಲೇ ಮಾತಲೆಪ್ಪುಲೇ ಬಲೆಯೇ ಉಂತುಲೇ ಮಾತಲೆಪ್ಪುಲೇ ನಮಲ ನಲಿಪುಗ ದೀಪ ನಲಿಕೆಲ. ನಮಲ ನಲಿಪುಗ ದೀಪ ನಲಿಕೆಲ. ತುಡರು ಪತ್ತುಗ ದೀಪ ಪೊತ್ತಗ ತುಡರು ಪತ್ತುಗ ದೀಪ ಪೊತ್ತಗ ಒಟ್ಟು ಗೊಂತುಗ ಬೊಲ್ಪು ದೋಜಗ. ಬಲೆಯೇ ಉಂತುಲೇ ಮಾತಲೆಪ್ಪುಲೇ ಬಲೆಯೇ ಉಂತುಲೇ ಮಾತಲೆಪ್ಪುಲೇ ನಮಲ ನಲಿಪುಗ ದೀಪ ನಲಿಕೆಲ. ನಮಲ ನಲಿಪುಗ ದೀಪ ನಲಿಕೆಲ. ದೊಂದಿ ಚೀಟಿಗೆ ತಿಮಿಲೆ ದಿಂಡಲ ದೊಂದಿ ಚೀಟಿಗೆ ತಿಮಿಲೆ ದಿಂಡಲ ಸೂಟೆ ಚಂದ್ರಿಕೆ ತುಡರ ದೀಪಲ ಮಾತ ಪತ್ತಗ ಬೊಲ್ಪು ಪೊತ್ತಗ ಮಾತ ಪತ್ತಗ ಬೊಲ್ಪು ಪೊತ್ತಗ ನಮಲ ಅರ್ಲಗ ಸಾಲ ದೀಪಲ. ಬಲೆಯೇ ಉಂತುಲೇ ಮಾತಲೆಪ್ಪುಲೇ ಬಲೆಯೇ ಉಂತುಲೇ ಮಾತಲೆಪ್ಪುಲೇ ನಮಲ ನಲಿಪುಗ ದೀಪ ನಲಿಕೆಲ. ನಮಲ ನಲಿಪುಗ ದೀಪ ನಲಿಕೆಲ. ಮಾಜಂದಿ ಎಣ್ಣೆ ಮಾಜಂದಿ ನಿನೆ ತೆಕ್ಕಂದಿ ತುಡರು ನಮಲ ಪೊತ್ತಗ. ಮಾಜಂದಿ ಎಣ್ಣೆ ಮಾಜಂದಿ ನಿನೆ ತೆಕ್ಕಂದಿ ತುಡರು ನಮಲ ಪೊತ್ತಗ. ಕತ್ತಲದ ಕೋಡಿಲೆಡು ಒಲ್ಪಿತ್ತಿ ಜಾಗಲೆಡು ಕತ್ತಲದ ಕೋಡಿಲೆಡು ಒಲ್ಪಿತ್ತಿ ಜಾಗಲೆಡು ಒತ್ತಾಗ ನಮಲ ಸಾರ ತುಡರು ಒತ್ತಾಗ ನಮಲ ಸಾರ ತುಡರು. ತುಡರು ಪತ್ತಗ ದೀಪ ಪೊತ್ತಗ ತುಡರು ಪತ್ತಗ ದೀಪ ಪೊತ್ತಗ ಒಟ್ಟು ಗೊಂತುಗ ಬೊಲ್ಪು ತೋಜಗ. ಬಲೆಯೇ ಉಂತುಲೇ ಮಾತಲೆಪ್ಪುಲೇ ಬಲೆಯೇ ಉಂತುಲೇ ಮಾತಲೆಪ್ಪುಲೇ ನಮಲ ನಲಿಪುಗ ದೀಪ ನಲಿಕೆಲ. ನಮಲ ನಲಿಪುಗ ದೀಪ ನಲಿಕೆಲ.
ಅನ ಒಂದು ಪೂರ ನಮ್ಮ ಇಲ್ಲಡ ನಡಪು ನಂಚಿತ್ತಿನ ಒಂಜಾತು ಪರ್ಬದ ಆಚರಣೆಲು ನನೆ ಇರೆಗ್ ಊರುಡು ನಡಪುನ ಕೆಲವೊಂಜಿ ವಿಶೇಷತೆದ ಗೊಬ್ಬುಲೆನು ಆಚರಣೆನು ಪನ್ಪೆ ತುಳುನಾಡದ ಓಲೋಲು ನೇಮ ನಡವಳಿ ಆಪುಂಡ ಜವನೇರ್ನ ಕೂಟ ಬಲತ್ತಿದಿನ ಪೂಂಜಲೆನ ಕಾರುಗ್ ಬಾಲು ಕಟ್ಟಿದು ಪಂತೊಗು ಬುಡ್ಪಿನ ಗೊಬ್ಬೆ ಕೋರಿದ ಕಟ್ಟ. ಒಂಜಿಮೆಟ್ಟು ಕಲ್ಲು ಜೀವದ ಮಲ್ಲಕಾರದ ಬೋಂಟೆ ನಾಲಿದ ಬೋಂಟೆ ಬುದ್ಧಿದ ಉರಿಯೇ ನಣೊಂಜಿಮೆಟ್ಟು ಕಾದಿ ಕಟ್ಟೋಡು ಗಟ್ಟಿ ಪೆಟ್ಟಿಡು ಗೆಲ್ತು ಬರ್ಪಿನ ಕರಿಯೇ ಗುರುವಪ್ಪಣ್ಣನ ಅತ್ತಿ ಪಿರ್ತಿದ ಉರಿಯೇ ಒಂಜಿಮೆಟ್ಟು ಶೀನ ಮೇಸ್ತ್ರಿನ ಮಾನವರಿಪುನ ಕರಿಯೇ ನನೊಂಜಿಮೆಟ್ಟು துய்யரு சை பண்டெரு பால் கட்டியரு காளி பாடியரு பதி துய்யரு சை பண்டெரு பால் கட்டியரு காளி பாடியரு அக்குல கோரியே எட்டೆ பண்டெரு பாக்கி கோரிலே கோர பண்டெரு அக்குல கோரியே எட்டೆ பண்டெரு பாக்கி கோரிலே கோர பண்டெரு யவனெரு பரபெரு பாஜி கட்டியரு 10 ஐவேரு சுத்த சேரியரு யவனெரு பரபெரு பாஜி கட்டியரு 10 ஐவேரு சுத்த சேரியரு பிறர ವೈದ್ಯರು ಕುಡರ ಬುಡಿಯರು ಅಲ್ಲೆ ಒತ್ತಿಯರು ಮುಲ್ಲೆ ಈಸ್ಯರು ವಿರರ ವೈದ್ಯರು ಕುಡರ ಬುಡಿಯರು ಕೊಬ್ಬುದೊಲೈಡು ಬಡವು ಮದತೆರು ಉತ್ತ ಉಂತೊಂದು ಲೈತುಲಾಗೊಂದು ಮಿತ್ತುರ ಒಂದು ತತ್ತು ಪಾರೊಂದು ರೆಕ್ಕೆ ಬುಡೊಂದು ಅಂಕೆ ತತ್ತೊಂದು ಒಂಜೆನೊಂಜೆನು ಅಡಿಕು ಪಾಡೊಂದು ಚೂಂಚಿ ಕಾರಡು ಕುಟುದು ಪರಂಕೊಂದು ಕರುವ ಚಿಂಜಿದು ಗಟ್ಟಿ ಕೆಲತೊಂದು ಚೂಂಚಿ ಕಾರಡು ಕುಟುದು ಪರಂಕೊದು ಕರುವ ಚಿಂಜಿದು ಗಟ್ಟಿ ಕೆಲತೊಂದು ತಡಿನು ಬೊಟ್ಟೊಂದು ಪತದು ನೋತುದು ಎಟ್ಟೆ ಕಾದಿಯ ಅಡ್ಡ ಬೂರಿಯ ತಡಿನು ಬೊಟ್ಟೊಂದು ಪತದು ನೋತುದು ಎಟ್ಟೆ ಕಾದಿಯ ಅಡ್ಡ ಬೂರಿಯ ಬೆಟ್ಟದ ಕಲೊಟ್ಟೆ ಉರಿಯೆ ಬೂರಿಯೆ ಒಂತೆ ಅಮೀಟೆ ಕರಿಯೆ ಹೊರಗಿಯೆ ಬೆಟ್ಟದ ಕಲೊಟ್ಟೆ ಉರಿಯೆ ಬೂರಿಯೆ ಒಂತೆ ಅಮೀಟೆ ಕರಿಯೆ ಹೊರಗಿಯೆ ಇಬೆ ಗೆಂದಿಯೇ ಗೆಂದುದು ಸೋತೆ ಆಯೆ ಸೋತೆ ಸೋತುದು ಸೈತೆ ಇಬೆ ಗೆಂದಿಯೇ ಗೆಂದುದು ಸೋತೆ ಆಯೆ ಸೋತೆ ಸೋತುದು ಸೈತೆ ಕಲೊಟು ಆಜೊಂದು ಮಾಜೊಂದಿತ್ತುಂಡು ಸೈತಿ ಕೋರಿದ ನೆತ್ತಿರು ಕೋರಿದ ಕಟ್ಟ ಒಂಜಿ ಗೊಬ್ಬು ಆಂಡ ತುಳುನಾಡದ ಕುಡೊಂಜಿ ಗೊಬ್ಬು ಕಂಬಳ. ಕೋಟಿಕೆರೆ ತಯಾರಾವುದಿಲ್ಲೇರೆ ಮಣಿಗುತ್ತು ಎಸ್ ವಿ ಬಾಬು ರಾಜೇಂದ್ರ ಸಿಂಗರ್ ನೇರ್ಲು ಚೆನ್ನೈ ಕೆರೆ ತಯಾರಾವುದಿಲ್ಲೇರೆ ತೋಡಾರು ಅರುಣ್ ರೈಕ್ ನೇರ್ಲು ಅಣ್ಣ ಒಂದು ಜಲ್ದಿ ಬಲ್ಬಡು ಸುಮಾರು ಜನ ಅಂಚಿ ತೂತುದು ನಾಲಿಯಕಲ್ನ ಈಮೇಗೆ ತಿರ್ಗಾಡು ಸುಮಾರು ಕಷ್ಟ ಉಂಟು ಆ ಪರಿಸ್ಥಿತಿ ಉಳ್ಳೇರೆ ಎರ್ಲಿನ ಗಂತುಡು ಪೊರ್ಲು ಉಂಟವಳು ಆತ ಪೊರ್ತಾನಗೆ ಎರ್ಲು ನಾಲ್ಲ ಲಕ್ಕೊಂದು ಬರ್ಪಿನ ಪೊರ್ಲು ತುಲಿ ಅಲೇ ಮುಡ್ತೇರಿಯೇ ಎರುಬಂಟೆ ಬಂದಗ ಸರಿಕೂಟ ಊರ್ನಗ ಸುರ್ರೊಂದು ಬಕ್ಕಂಡು ಬಿತ್ತದ ಕಂಪುಲ ಪುತ್ತುಗೊರ ಪೋವಡು ಕಿಟ್ಟೆರನು ತೂವಡು ಒಕ್ಕಿ ಪಲ್ಲು ಪತ್ತೊಡು ಮುಂಗು ಪಲ್ಲು ಒಯ್ಪೊಡು.
ಕೊಯ್ಲಿನ ಎಂಚ ನಮ್ಮ ಸ್ಟಾರ್ ಕ್ರಿಕೆಟರ್ಸ್ ಬಂದಲೆಪ್ಪನ ಅಂಚನೆ ಗಿಡ ಎರಲೆಡು ಚೆನ್ನೈ ಪಾಂಡುನು ಕಂಬಳದ ಸ್ಟಾರ್ ಇರ್ಲು ಬಂದಲೆಪ್ಪುನಿ ಇಂಚಿತ್ತಿನ ಮಸ್ತ್ ಪುದರ್ ಮಲ್ದಿನ ಮಾತ ಇರ್ಲೆಲ್ಲ ಮೋಕೆಡಿ ಎದುಕೊಂಡೊಂದಿಲ್ಲ ಅಲರಾಜೆ ಓ ತೂಜೆ ಅಲ ಕೊಟ್ಟೆ ಅಲಲ ಬೊಲ್ಲೆ ಓ ಸಂತು ಅಲ ಕಾಲೆ ಅಲ ಪಾಕ್ತು ಓಹೋ ಅಪ್ಪು ಅಲಲ ಬುಟ್ಟೆ ಓ ಕಾಜೆ ಅಲಲ ಓ ಗಡ್ಡು ಅಲಲ ಒಟ್ಟು ಮತ್ತೆ ತುಬೆ ಅಂಕಲು ಕೊಡ್ಲು ತುಬೆ ಅಲ ಮೆಡಲ ಹಾಕಿತ್ತ ಒಂದು ರಟ್ಟು ತುಳುವೇರ್ನ ವಿಶೇಷವಾಯಿನ ಗೊಬ್ಬುಲೆದ ಆಚರಣೆ. ನಮ್ಮ ಈ ಪುಣ್ಯದ ತುಳುನಾಡದ ಮಣ್ಣಡು ಪಡುಮಳೆತ ಬೂಡುದು ಅಪ್ಪೆದ್ದೇಯಿ ಬೈದೆ ದಿನ ಪುಣ್ಯ ಗರ್ಭಡು ಪುಟ್ಟಿನ ರಡ್ಡು ಅಮರ್ ಬೀರೇರು ಅಕುಲೆ ಕೋಟಿ ಚೆನ್ನೈಯರು ಒಂಜಿ ಕಾಲಡು ತನಕ್ಲೆಗ್ಲ ಅಕ್ಕ ಉಲ್ಲೇರು ಪನ್ಪಿನ ವಿಚಾರನು ತೆರೆಯೊಂದು ಅಕ್ಕ ಕಿನ್ನಿದಾರನ ಇಲ್ಲದಂಚಿ ಪೋಪೆರು ಅವಳು ನಡಪುನ ಅಕ್ಕನಲ ಮಿಗ್ಗೆನಕ್ಲೆನ ಮೂಕೆ ಜಿಂಜಿನ ಆ ಗಲಿಗೆ ತುಯ್ಯೆರೆನೆ ಪುರ್ಲು
ಏತು ಪೊರ್ಲು ಆನಂದನ್ನ ಕೋಟಿ ಚೆನ್ನೈರು ತನ್ನ ಜೀವನ ಕಾಲಡು ಏತೋ ಕಾರ್ಣಿಕನು ತೋಜಪಾದೆ ಒಂಜಿ ಕಾರ್ಣಿಕನು ಎಂಕ್ ತೆರಿಪಾದು ಕೊರುವಾರ. ಸರಿ ಅಣ್ಣ. ಅಕ್ಕ ಕಿನ್ನಿದಾರಿನ ಇಲ್ಲಲು ಕೋಟಿ ಚೆನ್ನೈರಿಗೆ ಅಪ್ಪೆ ಪಂತಿನ ಪುಂಡಿ ಪನವುದ ಪರಕ್ಯದ ಬಗ್ಗೆ ತೆರಿಪಾವೇರು. ಈ ವಿಚಾರನು ಕೇನಿನ ಕೋಟಿ ಚೆನ್ನೈರು ಅಪ್ಪೆ ಪಂಡಿನ ಪರಕಿನ ಸಂದಾಯರಗಾದ ಕೆಂಪು ಕೆಮ್ಮೆಲೆಜದ ನಾಗಬೆಮ್ಮೇರಿನ ಸಾನ್ನಿಧ್ಯಗೆ ಪಿದಾಡುವೆರು. ಸಾನ್ನಿಧ್ಯ ಎತ್ತಿನಾಗ ಪೂಜದ ಪೊರ್ತು ಕರಿದು ಭಟ್ರು ಬಾಕಿಲು ಪಾರ್ದು ಪಿದಾಡುವೆರು. ಕೋಟಿ ಚೆನ್ನೈರು ಭಟ್ರದ ಏತು ನಟ್ಟನಲ ಭಟ್ರು ಬಾಕಿಲು ದಪ್ಪರ ಒಪ್ಪಂದ ಭಟ್ರು ಜತ್ತು ಪಿದಾಡುವೆರು. ಕಾರ್ಮಿಕದ ಕೋಟಿ ಚೆನ್ನೈರು ನಾಗಬೆಮ್ಮೇರನ್ನ ಭಕ್ತಿಡು ಸುಗಿಪೇರು. ನಾಗಬೆಮ್ಮೇರನ್ನ ಚಿತ್ತಗ ಅಡ್ಡ ಬೂರುವೆರು. ಭಕ್ತಿಗೆ ಮೆಚ್ಚಿದು ದರ್ಶನ ಕೊರ್ಪೇರು ನಾಗಬೆಮ್ಮೇರು. ಮನಸುಡು ಇರೆನಿರಲು ಉಂತೊಂದು ದರ್ಶನನು ಕೇಳುನುವಯೇ ಭಯ ಭಕ್ತಿಡು ಎಂಕ್ಲ ಒಪ್ಪಿಸಾಯಿ ಪರಕೆಲಿನ ಕೈ ಕೊನರೆ ನಟ್ಟುನುವಯೇ ಅಪ್ಪೆ ಕೈತ ಪುಂಡಿ ಪನವು ಇರೆ ಪಾದವು ಒಪ್ಪಿಸಾಯಿರಿಡೆ ಬತ್ತೋಯೇ ದರ್ಶನನು ಕೊರುಜಾಂಡ ಇರಿಗಿದ್ದೇನೆ ಈ ಪ್ರಾಣ ಒಪ್ಪಾವೋಯೇ
ಮುಕುಲೆ ಅಮರು ಬೊಳ್ಳಿಲು ಕೋಟಿ ಚೆನ್ನೇರು ಕೋಟಿ ಚೆನ್ನೇರು ಕೋಟಿ ಚೆನ್ನೇರು. ಜೋಡು ತೊಟ್ಟಿಲಿಡು ಗೂಡುಡಲ್ಲಿನ ನಾಗ ಬೆಮ್ಮೆರೆ ಬರ ಬೊಲ್ಪು ರೂಪನ ಗೆಜ್ಜೆಗಿರಿ ನಂದನ ಬಿತ್ತಲದ ಗಂಧನ ಪಜ್ಜದಿ ಮಣ್ಣು ಪೂರ ಸತ್ಯ ಕಮ್ಮನ ಪಲ್ಲ ಚೆಂಡಿಡು ನ್ಯಾಯ ತೊಟ್ಟದು ಓ ಬಿರುಪಗರಿಡು ನ್ಯಾಯದೆಟ್ಟದು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು. ಓಹೋ ಮಚ್ಚರ ದಿಂಜಿ ಮನಸ್ಸಿಲೆಗ್ ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಬೂಡುಡಲ್ಲಿನ ನಾಗ ಬೆಮ್ಮೆರೆ ಹೊರ ಬಲ್ಪು ರೂಪನ. ಅಪ್ಪೆ ದೇಯಿ ಬೈದೆ ದಿನ ಗರ್ಭಗುಡಿ ಶಕ್ತಿ ಪೊಲ್ಲು ಸಾಯನ ಬೈದರೆ ಆಗರಣಿ ಜೋಕುಲು ತಂಕಾದಾನೆ ಬಿಂಕಾದಾನೆ ಗತ್ತುದಾನೆ ಗರ್ದುದಾನೆ ಗಟ್ಟಿ ಮಟ್ಟು ರಟ್ಟೆ ಬಲೋತ ಜಟ್ಟಿ ಬೀರೆರು ತಪ್ಪು ತುಂಡ ಸುರಿಯಡು ಉತ್ತರ ಕೊರುವೆರು ನ್ಯಾಯಗ ತಿಗಲೆಡು ಸಾಧಿದ ಬಿರುವೆರು ಲೋಕಗುಲ ಬಲ್ಪು ನಿಕ್ಕುಲು ರಡ್ಡು ಕಣ್ಣು ಗೆಚ್ಚಗಿರಿ ನಂದನ ಸತ್ಯದಿಂಜಿ ಮಣ್ಣು ನಾಡು ಬೂಡುಲ ಕೊಂಡಾಡುಂಡು ಓ ಕೋಟಿ ಚೆನ್ನೈರೇ ಪಾದ ಸುಗಿಪುಂಡು ತುಳುನಾಡ ಗರಡೀಡು ಧರ್ಮ ಮೆರೆಯಿರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು. ಓಹೋ ಮಚ್ಚರ ದಿಂಜಿ ಮನಸ್ಸಿಲೆಗ್ ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಬೂಡುಡಲ್ಲಿನ ಪುಂಡಿ ಪಣವು ಬಾರು ಕುರುಂಟು ಭಕ್ತಿ ಪರಕೆ ಶಕ್ತಿ ದರಕೆ ಸಂದಾಯ ನಿತ್ಯ ಸತ್ಯ ಕಾಂಬುಲೆ ನಿಕುಲು ಕಷ್ಟ ನಷ್ಟ ಬೆಸರು ಬೇನೆ ಮಾಜಾದು ತೋಜಲೆ ಬುಲ್ಪು ಬಂಗಾಯಿರು ನಗ ಮರು ಪಾದೋದ ನೆಂಪು ಸತ್ಯ ಧರ್ಮ ಒರೀಂಡು ನಿಕ್ಲೆ ಶೌರ್ಯಡು ಸುಳ್ಳು ಕಪಟ ಅಳೀಂಡು ನಿಕ್ಲೆ ಮರ್ಮುಡು ಜಾತಿ ಭೇದ ತರೆಂಡು ನಿಖಲೆ ಧರ್ಮೊಡು ನೀತಿ ನಿಯಮ ಒರಿಂಡು ನಿಖಲೆ ಧೈರ್ಯಡು ನಾಡು ಪುಗರಿನ ತುಳುವ ಬಿಡ್ಸೆರು ಓ ಕೋಟಿ ಚೆನ್ನೈರೇ ಪನ್ಪಿ ಯುಗ ಪುರುಷರು ತುಳುನಾಡ ಗರಡೀಡು ಧರ್ಮ ಮೆರೆಯಿರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು. ಓಹೋ ಮಚ್ಚರ ದಿಂಜಿ ಮನಸ್ಸಿಲೆಗ್ ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಬೂಡುಡಲ್ಲಿನ ನಾಗ ಬೆಮ್ಮೆರೆ ವರ ಬೊಲ್ಪು ರೂಪನ ಗೆಜ್ಜೆಗಿರಿ ನಂದನ ಬಿತ್ತಲದ ಗಂಧನ ಪಜ್ಜದಿ ಮಣ್ಣು ಪೂರ ಸತ್ಯ ಕಮ್ಮನ ಪಲ್ಲ ಚೆಂಡಿಡು ನ್ಯಾಯ ತೊಟ್ಟದು ಓ ಬಿರುಪಗರಿಡು ನ್ಯಾಯದೆಟ್ಟದು ತುಳುನಾಡ ಗರಡೀಡು ಧರ್ಮ ಮೆರೆಯರು ನಂಬುಂಡ ಇಂಬು ಕೊರ್ಪಿನ ಕೋಟಿ ಚೆನ್ನೈರು. ಓಹೋ ಮಚ್ಚರ ದಿಂಜಿ ಮನಸ್ಸಿಲೆಗ್ ಉತ್ತರ ನಿಕುಲೆ ತುಚ್ಚರ ಬತ್ತಿ ಪಗೆ ಮಾನಿಗ ಎಚ್ಚರ ನಿಕುಲೆ ಜೋಡು ತೊಟ್ಟಿಲಿಡು ಬೂಡುಡಲ್ಲಿನ ನಾಗ ಬೆಮ್ಮೆರೆ ಹೊರ ಬೊಲ್ಪು ರೂಪನ. ಸ್ವಾಮಿ ಬೈದಿರ್ಲ ಒಂದು ನಮ್ಮ ತುಳುನಾಡದ ಪುಟ್ಟು ಬಳತ್ತಿನ ಕಾರ್ಣಿಕದ ವೀರ ಪುರುಷರು ಕೋಟಿ ಚೆನ್ನೈರ್ನ ಕತೆ. ಅಣ್ಣ ಯಕ್ಷಗಾನ ಪಂಡದಾದೆ
ಯಕ್ಷಗಾನದ ಸುರೂತ ಉಲ್ಲೇಖ ಸಾರ್ನದೇವನ ಸಂಗೀತ ರತ್ನಾಕರಡ್ ಜಕ್ಕ ಪಂದು ಪುದರ್ ಪೋದು ದುಂಬುಗಾನಗ ಯಕ್ಷಗಾನ ಪಂಡದು ಪುಗಾರ್ತೆ ಪೋತುಂಡು ತುಳುಮಣ್ಣದ ಜನಕುಲು ರಾತ್ರಿ ಪೊರ್ತು ದೀತಿಗೆ ಪತ್ತೊಂದು ಕಂಡೊದ ಪುನಿಟ್ ನಡತೊಂದು ಪೋದು ಕಂಡೊಡು ಪಾರ್ದಿನ ಪುರ್ಲುದ ರಂಗಸ್ಥಳಡ್ ಮೈ ಮರ್ಲು ನಂಚ ನಲಿಪುನ ಪುರ್ಲುದ ಯಕ್ಷಗಾನ ನಮ್ಮ ಮಣ್ಣದ ಆನುಕಲೆ ಇತ್ತವೆನು ಗಂಡು ಕಲೆ ಪಂದಲ ಪನ್ಪೇರು ಪಿಲಿ ಬೈಲಿದು ಬಾಲ ಕೆಂಪಾಡಿಗೆ ಮುಗಿಲಾಲ ಸಿರಿ ಬಾನೊಡುರ ಬುಳ್ಳಿದ ಬುಲ್ಬೂದಿ ತಿಂಡಿಗೆ ನಿನ್ನ ಪಾದದಲ್ಲಿ ಧೂಳಾಗಿ ನೀ ನಡೆವಾಗ ಕಚಗುಳಿನ ಇಡುವೆ ಕೇಳು ಚೆಲುವೆ ನೀನು ಮೆನು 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 ಗೋತಾರೆ ಜುಳು ಜುಳು ಹರಿಯುವ ರಸ ಜಲಧಾರೆ ನನ್ನ ಕಣಕಣದಲ್ಲೂ ನೀನೇ ನೀನೇ ತುಂಬಿರುವೆ ಮನಸಾರೆ ಬಡು ಕಾಡಿ ನೀ ಬರುವಾಗ ಸ್ವರ್ಗವೇ ನಾಚುತ್ತಿದೆ ಕೇಳೆ ಚೆಲುವೆ ತುಯ್ಯರತನ್ನ ನಮ್ಮ ತುಳುನಾಡದ ಪೊರ್ಲು ಇರ್ಲ ಕಾತುದುಪ್ಪರ್ ತುಳುವೇರ್ನ ನಂಬಿಕೆ ತುಳುವೇರ್ನ ಸತ್ಯುಲನ ಬಗ್ಗೆ ದಾಯ ಪಂತಿಜಿರು ಪಂದ್ ಅಂದಣ್ಣ ಯಾನೆಲ್ಲ ಐತ ವಿಷಯ ಕೇನೋಡು ಪಂದು ಕಾತೊಂದುಲ್ಲ
ಧರ್ಮನೇ ಅಧರ್ಮ ಅದು ಅಧರ್ಮನೇ ತರೆದೆರ್ತು ಮೆರುಪಿನಂಚಿತಿನ ಪುರ್ತುಡು ತ್ರಿಮೂರ್ತಿಲೆನ ಗಣಕುಲು ಭೂಮಿಗೆ ಜತದು ತುಳುನಾಡದ ಧರ್ಮನ ಮೆರೆಪಾದು ಕಾರ್ಣಿಕನ ತೋಜಾಯರು ಅಕುಲೆ ನಮ್ಮ ನಮ್ಮೊಂದು ಬೈದಿನ ತುಳುನಾಡದ ದೈವ ಸತ್ಯಲು. ಸ್ವಾಮಿ ಸತ್ಯಲೆ ಅನ ಒಂದು ನಮ್ಮ ಪೊಡ್ಲುದ ತುಳುನಾಡು ಈರು ತುಳುನಾಡಿಗೆ ಬೈದರು ತುಳುನಾಡು ಬತ್ತದು ತುಳುನಾಡದ ಕಡಲ ಬರಿಕ ಪೋಯ್ಜಿಂಡ ಎಂಚ ಪಲ್ಲೆ ಬಲೆ ನಮ್ಮ ಊರುದ ಕಡಲ ಬರಿತಂಚಿ ಪೋದು ಬರ್ಕ. ಕಡಲ ಪರ್ಬಯೇ ಕಡಲ ಪರ್ಬಯೇ ತೂಪಿನಕ್ಲ ಕುಸಿಟ್ ರಾವು ಕುರ್ಪುಯೇ ತೂಪಿನಕ್ಲ ಕುಸಿಟ್ ರಾವು ಕುರ್ಪುಯೇ ಕಡಲ ಪರ್ಬಯೇ ಕಡಲ ಪರ್ಬಯೇ ತೂಪಿನಕ್ಲ ಕುಸಿಟ್ ರಾವು ಕುರ್ಪುಯೇ ತೂಪಿನಕ್ಲ ಕುಸಿಟ್ ರಾವು ಕುರ್ಪುಯೇ ಮೇಲೆ ಐ ಜೋರ ಐಲೆ ಮಾಲಿ ಐ ಜೋರ ಬಬೆಲ ಮಾಲಿ ಐ ಜೋರ ಮಲಿ ಮೌಲ ಐ ಜೋರ ಮೌಲ ನೀತ ಐ ಜೋರ ನಿತಂತಾರು ಐ ಜೋರ ತರಣ ಜೋರು ಐ ಜೋರ ಜೋತೇರ ಐ ಜೋರ ಪಯೋ ಮೇರ ಐ ಜೋರ ಪಯ ಮುರಾದು ಐ ಜೋರ ಕರಮಾದು ಐ ಜೋರ ಕರಕೂದ ಐ ಜೋರ ಕುದಕಿ ತವ್ವ ಐ ಜೋರ ತವರೆ ತವ್ವ ಐ ಜೋರ ತವರೆ ದುನಿಯ ಐ ಜೋರ ದುನಿಯ ಬಂಗಾಲ ಐ ಜೋರ. ಜನಕುಲು ಸೇರು ಜಾಗಗೆ ಪಡ್ಡ ಇಡು ಪೊರ್ಲುದ ಗೌಜಿ ಗಮ್ಮತ್ ಪಡ್ಡ ಇಡು ಪೊರ್ಲುದ ಗೌಜಿ ಗಮ್ಮತ್ ಸಾರ ಜನಕುಲು ಸೇರು ಜಾಗಗೆ ಪಡ್ಡ ಇಡು ಪೊರ್ಲುದ ಗೌಜಿ ಗಮ್ಮತ್ ಪಡ್ಡ ಇಡು ಪೊರ್ಲುದ ಗೌಜಿ ಗಮ್ಮತ್ ಮೇಲೆ ಐ ಜೋರ ಯಾಲಿ ಜೋರ ಐ ಜೋರ ಯಾಲಿ ಜುಂಬೆ ಐ ಜೋರ ಜುಂಜುಮುಲಾಲಿ ಐ ಜೋರ ತಮ್ಮಯ ಅಣ್ಣ ಐ ಜೋರ ಅಣ್ಣನ ಬಣ್ಣ ಐ ಜೋರ ಬಣ್ಣ ಬಲ್ಲಾಲಿ ಐ ಜೋರ ಯಾಲಿ ಎಲ್ಲ ಐ ಜೋರ ಐಲೆ ಎಲ್ಲ ಐ ಜೋರ ಜಾನ ಬಲ್ಲ ಐ ಜೋರ ಯಾಲಿ ಜೋರ ಐ ಜೋರ ಯಾಲಿ ಜುಂಬೆ ಐ ಜೋರ ಜುಂಬೆ ತವ್ವ ಐ ಜೋರ ತವರೆ ತವ್ವ ಐ ಜೋರ ತವರೆ ದುನಿಯ ಐ ಜೋರ ಯಾಲಿ ಜೋರ ಐ ಜೋರ. ರಾಪಿನ ಪೊಯ್ಯೆ ತುಳುವೇರ್ನ ಪಾತೆರ ಸೆಕ್ಕರ ನೆಯ್ಯೇ ತುಳುವೇರ್ನ ಪಾತೆರ ಸೆಕ್ಕರ ನೆಯ್ಯೇ ಬೀಜುನ ಗಾಳಿ ರಾಪಿನ ಪೊಯ್ಯೆ ತುಳುವೇರ್ನ ಪಾತೆರ ಸೆಕ್ಕರ ನೆಯ್ಯೇ ತುಳುವೇರ್ನ ಪಾತೆರ ಸೆಕ್ಕರ ನೆಯ್ಯೇ ಮೇಲೆ ಐ ಜೋರ ಬಬೆಲ ಮಾಲಿ ಐ ಜೋರ ಮಲಿ ಮೌಲ ಐ ಜೋರ ಮೌಲ ತಾನಿ ಐ ಜೋರ ತಾನೆ ಪರ್ವ ಐ ಜೋರ ಪರ್ವರ ಗೀತ ಐ ಜೋರ ತರನ್ ಮಾಲಿ ಐ ಜೋರ ತರಣ ಜೋರು ಐ ಜೋರ ಜೋರ್ ತೇರ ಐ ಜೋರ ಭಯಂ ಮೇರ ಐ ಜೋರ ಭಯಂ ರಾಜ ಐ ಜೋರ ಒಬ್ಬೆಲ ಐ ಜೋರ ಒಬ್ಬೆಲ ಬೆಲ ಐ ಜೋರ ಒಬ್ಬೆಲ ಜುಂಬೆ ಐ ಜೋರ ಜುಂಜುಮುಲಾಲಿ ಐ ಜೋರ ಲಾಲಿ ಗಬ್ಬರ್ ಐ ಜೋರ ಒಬ್ಬೆಲ ಯಾಲ್ಲೆ ಪನನುಗ ಕಡಲು ಕೋಡ ಜಪಡವುಗ ಉಯಿಲೆ ಟುಯಿಲೆ ಪಾಡನುಗ ಬಿಸ ಬಿಸೆ ಬೆಲೆ ಪಾಡನುಗ ಒಬ್ಬೆಲ ಯಾಲ್ಲೆ ಪನನುಗ ಕಡಲು ಕೋಡ ಜಪಡವುಗ ಉಯಿಲೆ ಟುಯಿಲೆ ಪಾಡನುಗ ಬಿಸ ಬಿಸ ಬೆಲೆ ಪಾಡನುಗ ಒಡಗ ಮೀನು ಪಾಡನುಗ ಕರೆ ಬಾರಿ ಬೇಗ ಸೇರನುಗ ಕಡಲ ಪರ್ವದ ಕುಸಿನ ಪೂರ ಸೇರ್ದ ಪಟ್ಟನುಗ ಒಡಗ ಮೀನು ಪಾಡನುಗ ಕರೆ ಬಾರಿ ಬೇಗ ಸೇರನುಗ ಕಡಲ ಪರ್ವದ ಕುಸಿನ ಪೂರ ಸೇರ್ದ ಪಟ್ಟನುಗ ಐ ಜೋರ ಐ ಜೋರ ಐಲೆ ಎಲ್ಲ ಐ ಜೋರ ಒಬ್ಬೆಲೆ ಎಲ್ಲ ಐ ಜೋರ ಜಾನ ಬಲ್ಲ ಐ ಜೋರ ಜನರ ಬಲ್ಲ ಐ ಜೋರ ಯಾಲಿ ಚುಂಬೆ ಐ ಜೋರ ಜುಮುಲಾಲಿ ಐ ಜೋರ ತಾನೆ ಕೆಂಬರು ಐ ಜೋರ ಕಪ್ಪನ ಬಂದರು ಐ ಜೋರ ಐಲೇತ ಐ ಜೋರ ಐಲೆ ಜೋರ ಐ ಜೋರ ಒಬ್ಬೆಲೆ ಜೋರ ಐ ಜೋರ ಒಬ್ಬೆಲೆ ಜುಂಬೆ ಐ ಜೋರ ಜುಂಬೆ
ಕಡಲ ಬರ್ಬಯೇ ಕಡಲ ಬರ್ಬಯೇ ತೂಪಿನಕ್ಲ ಕುಸಿಟೆ ರಾವು ಗುರ್ಪುಯೇ ತೂಪಿನಕ್ಲ ಕುಸಿಟೆ ರಾವು ಗುರ್ಪುಯೇ ಕಡಲ ಬರ್ಬಯೇ ಕಡಲ ಬರ್ಬಯೇ ತೂಪಿನಕ್ಲ ಕುಸಿಟೆ ರಾವು ಗುರ್ಪುಯೇ ತೂಪಿನಕ್ಲ ಕುಸಿಟೆ ರಾವು ಗುರ್ಪುಯೇ ಏತು ಪೊರ್ಲಿಯೇ ಏತು ಪೊರ್ಲು ಅಣ್ಣ ಅವು ದಾದ ಶಬ್ದಕ್ಕೆ ಏನೊಂದುಂಡು? ಓ ಅವ್ವ, ಅವು ನಮ್ಮ ಪೆರ್ಮದ ಪರಕೆದ ನಲಿಕೆ. ಪರಕೆದ ನಲಿಕೆನಾ ಅಂಚ ಬಂಡ ಒಂಜಿ ಅಪ್ಪೆ ತನ್ನ ಕೈಕಾರ್ ಬರಂದಿನ ಬಾಲಿನ ಪತ್ತೊಂದು ಅಪ್ಪೆ ಮಂಗಳಾಂಬಿಕೆನ ಎದುರು ಉಂತುದು ಅಪ್ಪೆ ಎನ್ನ ಬಾಲಿಗೆ ಕೈಕಾರ ಸರಿಯಾಂಡ ಡಬ್ಬೆ ಬೊಟ್ಟುದು ಬಣ್ಣ ಪೂಜಿದು ಇಲ್ಲಿ ಇಲ್ಲಡೆ ಪೋದು ಪಿಲಿಗೊಬ್ಬವೆ ಪನ್ನದು ನಟ್ಟುವೆರು ಕಾಲ ಕರೆಂಡು ಬಾಲ ಲಕ್ಕದ ನಲಿಪೆರ ಸುರು ಮಲ್ತಂಡು ಅಪ್ಪೆ ಪಂಡಿಲಕ್ಕನೆ ಅಪ್ಪೆ ಮಂಗಳಾಂಬಿಕೆಗೆ ಪಿಲಿಪಾರ್ದು ಪರಕೆನು ಸಂದಾವಲು ಇಂಚ ಪುಟ್ಟಿನ ಕಲೆನೆ ನಮ್ಮ ಪೆರ್ಮೆದ ಪಿಲಿ ನಲಿಕೆ. ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್. ಏತು ಪೊರ್ಲುಡು ನಮ್ಮ ತುಳುನಾಡದ ಬಗ್ಗೆ ತೆರಿಪಾದು ಕೊರಿಯರು ಇದಕ್ಕೆ ಉಡಲ್ದಿಂಜಿನ ಸೊಲ್ಮೇಲು. ಥ್ಯಾಂಕ್ಸ್ ದಾಯಗಣ್ಣ. ನಮ್ಮ ಊರದ ವಿಷಯ ಪನ್ಪುನ ಪಂಡನೆ ತುಳುವೆರಿಗೆ ಭಾರಿ ಖುಷಿ ಅಣ್ಣ. ಈತ ಪೂರ ತೂನಗ ತುಳುನಾಡದ ಬಗ್ಗೆ ನಿತೇಶ್ ಅನ್ನೇರು ಪಂತಿನ ಪಾತ್ರ ನೆನಪಾಪುಂಡು ಪಲ್ಲೆ ಅಣ್ಣ ದಾದ ಪಂಡದು ಬೊಟ್ಟು ತೆಂಬರೆ ದುನಿಪದೊಟ್ಟಿಗೆ ಕೇನಿನಾತಲ ಕೇನೊಡಂಪಿ ಅಂಗ ಆಸದ ಉರ್ಪು ಕೊರ್ಪಿನ ಪೊರ್ಲ ಕಂಟದ ದೇಕಿದಾಕಿದ ಈ ತುಳುನಾಡದ ಮಣ್ಣ ಇರ್ತಿನ ದೆತ್ತು ಪತ್ತುನ ತುಳುವ ಪಾರ್ದನ ನಿಕುಲು ಮದತರ ನೆನಪೊಡನ್ನ ನೆನಪೊಡಕ್ಕ ಈ ತುಳುನಾಡದ ಪುಟು ಬಲತಿ ತುಳುವೆರು ನಿಕುಲು ಪನ್ಪಿನೇನು ಮದತರ ಹೊತ್ತು ನಂದಲದೆದುರು ಮೋನೆಗೆ ಉರಿ ಅರದಲ ಪಾಡುನ ಆ ಗಲಿಗೆಡು ದೈವದ ಉತ್ತು ಬಳಕೆದ ರೀತಿ ನೀತಿದ ಕತೆನು ತಾನು ತಾಂಗ ತರ್ಕದಿನ ಕಂಠ ಸಿರಿರ್ದು ಪಿದಾಡುನ ವೀರ ಸಂದಿದ ರಾಗ ಇನಿಕಾನಗ ನಿಕುಲು ಮದತರ ನೆನಪೊಡನ್ನ ನೆನಪೊಡಕ್ಕ ಈ ತುಳುನಾಡದ ಪುಟು ಬಳತಿನ ತುಳುವೆರು ಪನ್ಪುನೇನು ನಿಕುಲು ಮದತರ ತೂಂಗು ತೊಟ್ಟಿಲಿಡು ಜೆತ್ತು ಬುಲಿಪನಾಗ ಅಪ್ಪೆ ಒಯ್ತೊಂದಿತ್ತಿನ ಸತ್ಯದ ಸಿರಿನ ರಾಗ ನಿದ್ರೆ ಬರಂದೆ ಕಣ್ಣು ಪೊಲಿಪಾನಗ ಅಮ್ಮೆರು ಜಕ್ಕೆಲ್ಡು ಕೇಂದಿನ ಬ್ರಹ್ಮ ಬೈದ್ಯರ್ನ ಸಂದಿದ ರಾಗ ಇನಿಕಾನಗ ನಿಕುಲು ಮದತರ ನೆನಪೊಡನ್ನ ನೆನಪೊಡಕ್ಕ ಈ ತುಳುನಾಡದ ಪುಟು ಬಳತಿ ತುಳುವೆರು ಪನ್ಪಿನೇನು ಮದತರ ಅಂತರ್ಜಾಲ ಅಲಿಯಂದಿ ಮೂಲ ಕೇಂದ್ರ ತೆರಿಲ ಅನುಭವಡು ಬೆಲ್ಲ ತುಳು ನಿನ್ನ ನಾಡಿ ತುಳು ಪೊರ್ಲ ಪಾಡಿ ಈ ಉಂದು ದಿನ ಅಡಿ ಅವು ಎಡದಾಂತಿನ ಗರಡಿ ಇಂಗ್ಲಿಷ್ ಹಿಂದಿ ಉರ್ದು ಮಲಯಾಳಿ ತಮಿಳ್ ತೆಲುಗು ಓವಾ ಭಾಷೆನು ಕಲ್ತದು ಓಲಾ ಪೋಪುನ ಓ ಜೀವ ಓಲು ಪೋಂಡಲ ಮದಪಡ ನಿನ್ನ ಅಪ್ಪೆ ಜಕ್ಕೆಲ್ದ ಕಾವ ತುಳು ಒರಿಪು ಬಾಲ ತುಳು ಕಲ್ಪು ಬಾಲ ಅನವರ ಜೋರಾದ ಪಲ್ಲೆ ಜೈ ತುಳುನಾಡು ಜೈ ತುಳುನಾಡು ಬಂದುಲೆ ಒರ ಜೋರಾದ ಪಲ್ಲೆ ಜೈ ತುಳುನಾಡು ಜೈ ತುಳುನಾಡು ಜೈ ತುಳುನಾಡು ಜೈ ತುಳುನಾಡು.